ನಮಸ್ಕಾರ. ಪೂರೆರೆಗ್ಲ ನಮಸ್ಕಾರ. ಅಂದೆ. ಯಾನ್ ಇನಿ ದಾದ ಮಂತೊಂದುಲ್ಲರ್? ಒಂಜಿ ಇಪ್ಪುಲಿ ಇಪ್ಪುಲಿ. ಇಪ್ಪುಳಿಯಾ? ಅರೆತ್ತದು ತೋಜ್ಪಾಪ ಎಂಚಿನೆಕ್ ಮಾತ ಆಪುಂಡು. ಅಂದೆ. ಹೆಚ್ಚಿಗೆ ಅದು ಎಲ್ಯ ಜೋಕ್ಲೆಗ್ ಪುರು ಕಿನ್ನಿಲೆಗ್ ಅಗ್ರದ ಕಾಯಿ ಇದು ಆತ ಕೊರ್ಪೆರತ, ಬಜ್ಜಾ ಮಾತ ಕೊರ್ಪೆರ. ಬಜ್ಜೆ. ಐತೊಟ್ಟಿಗೆ ಅರೆತ್ತದು ಕೊರ್ಪೆರ್ ಐನ್. ಅಡ ಜೋಕ್ಲೆಗ್ ಎಡ್ಡೆ, ತರೆಕ್ ಸರ್ರೋಗು ಮಾತ, ಅಜೀರ್ಣ ಆಪುನೆಕ್ ಮಾತ ಬಾರಿ ಎಡ್ಡೆ ಜೋಕ್ಲೆಗ್ ಐಕ್. ಅವೆನಿತೆ ಎಂಚ ಮಲ್ಪರಂದು ತೋಜ್ಪಾವರಾ? ಅಡದ್ದು ಇಜ್ಜಿ, ಬಜದಲ್ಲ ಇಜ್ಜಿ ಇತ್ತೆ. ಇಪ್ಪಳಿ. ಇಪ್ಪಳಿ ಮಾತ್ರ ಇಪ್ಪುನ. ಬಜಾಂಡ ಮಾತೆರೆಗ್ಲ ಗೊತ್ತಿಪ್ಪುಂಡು. ಅರೆತೆ ಇಪ್ಪಳಿದ ಬಗ್ಗೆ ಮಂತ್ ತೋಜ್ಪಾವರಿಗೆ ತುಕ ಎಂಚ ದಾದ ಮಲ್ಪನಿಂದ ಅರಡನೆ ಕೇನ್ಕ. ಮಲ್ಲಕ್ಲೆಗ್ಲ ಪರೊಲಿ, ತೆಮ್ಮ ಕಾಕ ಒಂಜಿ ಮಕ್ಕು ಮಕ್ಕದು ತೆಮ್ಮ ಆರ್ಪುನೇಕ್, ಈ ಸರ್ರ ನೆತ್ತೆರ್ ಕ್ಲೀನ್ ದ್ವಾರ ಮತ್ತೆ ಬಾರಿ ಎಡ್ಡೆ. ಮಲ್ಲಕ್ಲೆಗ್ಲ ಪರೊಲಿ, ದಾಲ ತೊಂದರೆ ಇಜ್ಜಿ ಪರ್ಪುನೇಕ್. ಸರಿ. ಅಂಚ ಅಂಚ ಅರಿತದ ಎಂಚ ಐನು ಬೆಚ ಎರಡೇ ಅರಿತದ ಪರ್ಪುನ. ಸರಿ. ಇತ್ತೆಂಜಿ ಒಗ್ಗಟ್ಟು ಪನ್ಪೇನೆ, ಅವು ಎಂಚಿನ ಪಂಡದು ಎಂಕೈತ ಉತ್ತರ ಪನೊಡು, ಪಿರಗ್ ತಿರ್ಪೋಡು. ಸರಿ. ಒಂಜಿ ಪಲ್ಲಾಡು ಎಲ್ಯ ಪಲ್ಲಾಡು, ಒಂಜಿ ಪಲ್ಲಾಡು ಎಲ್ಲಿ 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 ಎರ್ಮೇಲು. ಆಯ್ತಾ, ಉತ್ತರ ಇಂಕ್ ತೆರಿಯೋಡು, ತೆರಿಪಾವಡು. ಅದೇ, ಇಂದೊಂಜಿ ಎಂಚಿನ ಅಂದ್ ಪನೋಡು ಅದೇ. ಪನೊಡು. ಐತ ಒಂಜಿ ಕ್ಲೂ ಎಂಚಿನ ಕೊರ್ಪಾರ್ ಪಂಡ, ಒಂಜಿ ಐಕ್ ಒಂಜಿ ಕೈತಲ ಅಂಚಿನ ನಮ್ಮ ಎಂಚ ಅವೆನ್ ತೂತಾನ ಎಂಚಿನ ದಾದ ಅಂದ್? ತೂತ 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 ಇಪ್ಪುಂಡು. ಯೂಸ್ ಮಲ್ಪೇರ್ ಅವೆನ್? ಮಲ್ಪೇರು, ಯೂಸ್ ಮಲ್ಪೇರು. ಎಂಚಿನೆಕ್ಕಂದು ಬೊಕ್ಕ ಅನ್ಪುಣ ಅತೆ. ಅದೇ, ಆಯ್ತು, ಉತ್ತರ ದಾದ ಅಂದ್ ಪನ್ಲೆ. ಉತ್ತರದಾಯ್ತ ಅಂತ ಪನೊಡು. ಸರಿ. ಓ ಇತ್ತೆ ಕನ್ನಡಡು ಮತ ಒಗಟ್ಟುಲು ಮತ ಉಪ್ಪುಂಡು ಸುಮಾರು. ಅಂಚಾರು ತುಳುಟು ಒಂಜಿ ಪಂತೇರು ದಾದ ಅಂದ್. ಇತ್ತೆ ಕಮ್ಮಿ ತುಳುಟು ಒಗಟ್ಟುಲು ಮತ ಅತೆ. ಒಗ್ಗಟ್ಟುಲು ಕಮ್ಮಿ ಅತ. ಅಂಚೆ ಒಂಜಿ ಪಂತೇರು, ಎಲ್ಯ ಪಲ್ಲಡು ಆತ, ಒಂಜಿ ಪಲ್ಲಡು ಎಲ್ಯ ಎರ್ಮೇಲು ಉಂದು. ಐಕ್ ದಾದ ಆನ್ಸರ್ ಪಂದ್ ಎಂಕ್ ಕಮೆಂಟೆಡ್ ತೆರಿಪಾಲೆ. ಆ ಕಮೆಂಟ್ ಏರ್ನ ಮತ ಆನ್ಸರ್ ಬರ್ಪುಂಡು ತೂಕ. ಒಂಜಿ ಗೇಮ್ಸ್ ಮೈಂಡ್ ಒಂದು ಗೇಮ್ದ ಲೆಕ್ಕ ಒಂಜಿ ಎರಡು ಆಂಡ ಕೇಂದು ಪತ್ತದು ಪನ್ಲೆ ಎಂಚಿನ ಅಂದ್. ಎಂಚಿನ ಅಂದ್ ಪಂಡದು ನಂಕ್ ಇನಿ ಪಿರ ಪನೊಡು ಅಂದ. ಎಂಚಿನ ಎಂಚಿನೆಕ್ಕ ಅವು ಇಂಚ ಪನ್ಪೇರು. ಇತ್ತೆ ಕಮ್ಮಿ ತುಳು ಗಾದೆಲು ಓಲುಪ್ಪುನಿ, ಗಾದೆಲತ್ತು ಒಗಟುಲು. ಒಗ್ಗಟ್ಟುಲು. ಒಕ್ಕ ಒಂಜಿ ಸುಮಾರು ಇತ್ತಿನಿ ಮರತ್ತೀನಿ. ಅರೆ, ಸುಮಾರು ಗೊತ್ತಿತ್ತು ನಿಗೆ, ಮರೆತು ಪೋತು. ಸರಿ, ಇತ್ತೆ ಅರ್ನ ನೆನಪುನವರ ಎಂಚಿನ ಮಲ್ಲ ಮೆಲುಕು ಹಾಕುದು ಪನ್ಪೇರು, ಅವೇನಿತ್ತೆ ಪೂರ ಹಾಪೇರು ಅದೇ. ಸರಿ, ನಮ್ಮ ಇತ್ತೆ ನಮ್ಮ ಬೇತೆ ಇಂದು. ಸರಿ, ಇಪ್ಪುಳಿ. ನೆಕ್ ಇಂಚ ಕಡೆ ಇಪ್ಪುಂಡು, ಕಡೆ ನೆಕ್ ಮಾತ ಕಡೆ ಇಜ್ಜಿ ಪೋತುಂಡು. ಇಪ್ಪುಲಿ ಉಂಡು ಇಂಚ. ಇಪ್ಪುಲಿ. ಮುಳ್ಳು ಮುಳ್ಳು ಉಂಡವು ತೂವರ. ಎಡೆ ಮುಂಚಿದ ಇಂದು. ಎಡ್ಡೆ ಮುಂಚಿದ ಕೋಡ್ದಲೆಕ್ಕ ನೆಟ್ ಮಾತ್ರ ಇಂಚೆನೆ. ಇಂದಿತಂದು ಬಿತ್ತೆ ಅದಿಪ್ಪೊಡು, ನೆತ್ತ ಉಲಾಯಿ ಬಿತ್ತೆ ಉಂಡು. ಇಂಚ ತಿಕ್ಕುಂಡು ನಂಗೆ ದೊರಗ್ಗ ತಂದು. ಅಂದ್. ಮೇಯ್ಕ್ ಮುಂಚೆ ಮುಟ್ಟುನಾಗ ದೊರಗು ದೊರಗು ಉಂಡು, ನೆಟ್ಟು ತೊಟ್ಟುಂಡು, ನೆಟ್ಟುಂಡು ಇಂಚ. ಇಂದು ಎಡ್ಡೆತೆ ಬಾರಿ. ಭಾರಿ ಎಡ್ಡೆ ಉಂಡು, ಭಾರಿ ಎಡ್ಡೆ ಅದೇ. ಉಂದು. ಸರಿ, ನೆತ್ತ ಬಗ್ಗೆ ಪನ್ಪರೆ. ಇನ್ನೇನು ನಿಜವಾದ ಎಂಚಿನೇಕ ಮತ್ತೆ ಯೂಸ್ ಮಲ್ಪೇರು ಪನ್ಪರಾ? ಅವೆ ನೇ ಸರ್ರೋಡು ಈ ಕಪ ತೆಮ್ಮ ಬರ್ಪುಣತ. ಜೋಕ್ಲೆ, ಫಸ್ಟ್ ಜೋಕ್ಲೆಗ್ ಪನ್ಲೆ. ಜೋಕ್ಲೆಗುಂದು ತರೆತ ದೆಕ್ಕ ಮತ. ನೆನಪಿನ ಶಕ್ತಿಗ. ನೆನಪಿನ ಶಕ್ತಿಗ್. ಬೊಕ್ಕ ಇದು ಜೋಕ್ಲೆಗ್ ಒಂಜಿ ಚೂರು ಕಪ್ಪ ತಲೆಕ ಶೀತ ಮತ ಗಲ್ಗೆಲ್ಗೆ ಆಪುಂಡತ. ಅಂದ್. ಐಕ್ ಮತಂದು ಒಂಜಿ ಖಾರ ಸೈಸದ್ದು. ಖಾರ. ಉರಿ ಉರಿ ಆಪುಂಡು ನಂಗ್ ನಂಕ್ ನಕ್ಕುಂಡಲ ಉರಿ ಉರಿ ಆಪುಂಡು ಬಾಯಿ. ಎಡ್ಡೆ ಮುಂಚಿದ ಪೊಡಿ ತಿಂದಲೆಕ ಆಪುಂಡು. ಅದೇ, ಆ ಜೋಕ್ಲೆ ಗಾಂಡ ಎಂಚ ಕೊರ್ಪುನಿ ಹಿಪ್ಪುಳಿನ? ಇಪ್ಪುಲಿ ಜೋಕ್ಲೆಗ್ ಬೆಚ್ಚ ನೀರು ಅರೆತ್ತದ ಕೊರ್ಪುನಿ. ಅರೆತ್ತದೇ ಕೊರ್ಪುನಿ. ನೆಂದು ಒಂಜೇ ಬಗೆನತ್ತು, ಬಜ ಅಗ್ರದ ಕಾಯಿ ಮಾತ ಒಟ್ಟಿಗೆ. ಅಗ್ರದ ಕಾಯಿ ಒಂಡದು ತಿಕ್ಕುಂಡತ, ಮಲ್ಲ ಕಾಯಿ ತಿಕ್ಕುಂಡವು. ಹಾ ಹಾ ಐನು ಮಾತ ಒಟ್ಟಿಗೆ ಅರೆತ್ತದ ನಾಲಾಯಿಗ್ ನಕ್ಕವನ ಬಜ ಮಾತ. ಬಜೆ ಮಾತ. ಬಜ ಮಾತ ಒಂಜಿ ತುಂಡು ತಿಕ್ಕುಂಡು. ಇತ್ತೆ ಮಾತ್ರ ಇಜ್ಜತ ನಮ್ಮಡೆ, ಇಜ್ಜಿ ಬಜ. ನಗ ನಗ ತಿಕ್ಕುಂಡು ಬಜ ಅಂಡದು. I ಪೂರ ಒಟ್ಟಿಗೆ ಅರೆತ್ತದು ಜೋಕ್ಲೆಗ್ ಬಜ್ಜಿ ಬಜ್ಜಿಗೆ ನಕ್ಕಾವನ. ನಕ್ಕಾವನ. ಬಾರಿ ಎಡ್ಡೆ ಜೋಕ್ಲೆಗ್. ಒಂತೆ ಅದು ಜೀರ್ಣ ಮತ ಬರ್ರ, ಈ ಪೇರ್ ತಿನ್ಪುನ ಜೋಕ್ಲೆಗ್ ಜೀರ್ಣ ಮತ ಕಮ್ಮಿ ಇಪ್ಪುಂಡತ. ಅಂದ್. ಐಕ್ ಮಾತ ಬಾರಿ ಎಡ್ಡೆ. ಬಾರಿ ಎಡ್ಡೆ ಅತ್ತೆ. ಸರಿ. ಕೊರ್ಪೇರು. ಬೊಕ್ಕ ಇಂಚಿನೆ ಕಾಪುಂಡು ಇಂದು ಓಲ ಅಂಗಡಿಡ್ ತಿಕ್ಕುಂಡತೆ? ಪಂಡ ಈ ಆಯುರ್ವೇದಿಕದ ಅಂಗಡಿಡ್? ಆಯುರ್ವೇದದ ಅಂಗಡಿಡ್, ಮೆಡಿಕಲ್ ತಿಕ್ಕು. ಇಪ್ಪಳಿ ಪಂಡ ಕೇಂಡ? ಐತನೆ ಅಂಗಡಿ ಇಪ್ಪುಂಡು. ಅದೇ. ಬೇರು ಅವು ಮಾತ ತಿಕ್ಕುಂಡತ ನಂಕ್. ಅಂದ್. ಅಂಗಡಿ ಇಪ್ಪುಂಡು. ಅದೇ. ಸರಿ. ಅರೆಪ್ಪುಗ ಅರೆಪ್ಸನಗ ಇಂಚ ಬರ್ಪುಂಡು. ನೀರಿಡು? ನೀರುಡು, ಬೆಚ್ಚ ನೀರುಡು ಆವಡು. ನಮ್ಮ ಮತ್ತೆ ಜೋಕ್ಲೆ ಕೊರ್ಪುಂಡು, ಬೆಚ್ಚ ನೀರುಡು ಅರೆತ್ತದು ಕೊರಡು. ಬೆಚ್ಚ ಅದು ಕೊದ್ದಿದು ಅರತ್ತದ. ಅಂದ್. ಐಟ್ ಅರೆಪ್ಪೊಡು, ಅರೆತ್ತದು ಜೋಕ್ಲೆ ಕೊರಡು. ನಮ್ಮ ಈ ಗಂಧ ಎಂಚ ಅರೆಪ? ಗಂಧ ಎಂಚ ಅರೆಪ ಅಂಚನೆ ಅರೆಪ್ಪೊಡು. ಬೊಕ ಮಲ್ಲಕ್ಲೆಗ್ಲ ಪರೊಲಿ. ಪರೋಲಿ. ದೊಡ್ಡ ಮತ ಮಕ್ಕಳಿಗೆ ಶೀತ ಅದು. ಶೀತ ತೆಮ್ಮಗು ಮತ ಆಪುಂಡು. ತೆಮ್ಮಗು ಆಪುಂಡು. ಇಂಚನೆ ಅರೆತ್ತದು. ಅಂಚನೆ ಅರೆತ್ತದು. ನಕ್ಕುಂಡಾಂಡ್. ನಕ್ಕುಂಡಾಂಡ್. ಜೋಕ್ಲೆಗಂಡ ಬಜತ್ತೊಟ್ಟಿಗೆ ಕೊರ್ಪುನ ಉಂದು ಮಾತ ಖಾರ ಹಾಪುಂಡತ ಒಂಜೊಂಜಿ ಕೊರ್ನಾಗ ಮತ್ತೆ ಚೂರು ಉರಿ ಉರಿಂದು. ಉರಿಯತೆ. ಹ್ಮ್ ಹ್ಮ್, ಗಂಧದ ಲೆಕ್ಕ ಬರ್ಪುಂಡು. ಅದೇ. ಹ್ಮ್, ನಿನ್ನೆ ಬಜನ ನಿನ್ನ ಒಟ್ಟಿಗೆ ಅರೆತ್ತದು ಜೋಕ್ಲೆಗೆ ಕೊರ್ಪುನ. ಅದೇ. ಜೋಕ್ಲೆಗ್ ಬಾರಿ ಎಡ್ಡೆ, ಎಲ್ಲಿ ಜೋಕ್ಲೆಗ್ ಕೊರ್ಪೇರೆ. ಅದೇ. ಇಂದು ತಿಕ್ಕುಂಡತೈತೆ, ಇಂದು ತಿಕ್ಕು ಚಿಂದಿಚ್ಚಾತ. ಬಾರಿ ಎಡ್ಡೆ. ಮೆದುಳುಗು ಬಾರಿ ಎಡ್ಡೆ ಇದು ಜೋಕ್ಲೆಗ್. ఒక ಮಲ್ಲಕ್ಲೆಗ್ಲ ಅವೆ ಕಪ್ಪ ಒಂಜಿ ನಮೂನೆ ದೊಡ್ಡ ಮಕ್ಕಲೆಕ ಮಕ್ಕಲೆಕ ಅದು ಕಪ್ಪಕು. ಬೊಕ ಈ ಮಂಜಿ ಒಂಜಿ ಚೂರು ಅಜೀರ್ಣದ ಲೆಕ್ಕ ಜೋಕ್ಲೆ ಒಂಚೂರು ಯಾವ್ದು, ಮಲ್ಲಕ್ಲೆ ಒಂಚೂರು ಜಾಸ್ತಿ ಬೋಡು. ಜಾಸ್ತಿ ಬಿಡು. ಒಂಜಿ ಈ ಗ್ಯಾಸ್ಟ್ರಿಕ್ ಮಾತ. ಗ್ಯಾಸ್ ಮಾತ ದಿಂಜಿ ಲೆಕ್ಕ ಹಾಪುಂಡತ ಬಂಜಿದಲೆ. ಮಲ್ಲಕ್ಲೆ ಒಂಜಿ ಚಮಚ ಬೋಡಾವು. ಬೋಡಾವತೆ. ಬೋಡಾವು, ಏಪಲವರ ಬೋಡನ್ನ ಮಾತ್ರ. ಅದೇ. ಅಂಚ ನಾನು ಈತು ಬತ್ತನು ಜೋಕ್ಲೆ ಕಂಡ ಈತು ಯಾವುಂಡು. ಯಾವುಂಡತೆ. ಈತು. ಜಾಸ್ತಿ ತೊಂದ್ರೆ ಬಲ್ಲಿ. ಹಾ, ಜಾಸ್ತಿ ಸೊಂಡ್ರೆ ಬಲ್ಲಿ ದಾನೆ ಒಂಜಿ ನಮನೆ ಉಷ್ಣದ ಲೆಕ್ಕತ. ಅಂದ ಬೊಕ ಖಾರ ಅಲ್ಲ. ಖಾರಲ್ಲ, ಉರಿ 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 ಆಪುಂಡು ನಕ್ಕನಾಗ ಪಾಡಡ. ಆ ಲೋಟೆಗೆ ಪಾಡೊಂದಿಲ್ಲೇರ, ಅಂಚೂರು ನೀರುಂಡು ಇಟ್ಟು. ನೀರಿಗೆ ಪಾಡ್ದು ಪರ್ದು ಕೊಂಡ ತೂವೊಲಿತ್ತೆ. ನಮ್ಮ ನೆತ್ತೇರು ಮಾತ ಒಂಚೂರು ಚಲವಾಣೆ ಆರ ಬೊಕ ನಂಗೆ ಪೊಂಜನಕ್ಲೆ ಬಾರಿ ಎಡ್ಡೆ. ಒಂಜೋನಕ್ಲೆಗ್ಲ ಬಾರಿ. ಬಾರಿ ಎಡ್ಡೆ. ಅದೇ. ಪೊಂಜನಕ್ಲೆ ಮಾತ್ರ ಉಷ್ಣ ಅದು ಓಟು. ಈ PCOD ಮಾತ ಉಪ್ಪುಂಡತೆ, ಈ ಪೀರಿಯಡ್ ಮಾತ ಕರೆಕ್ಟ್. ಐಕಾನಾಗ ಮಾತ ಒಂದು ಪೊಂಜ ಅವು ಪೊಂಜನಕ್ಲೆಗ್ ಸಂಬಂಧ ಬಾರಿ ಎಡ್ಡೆ. ಅದೇ, ಅದ್ ಜಾಸ್ತಿ ಇದೆ ತೊಂದ್ರೆ ಬಲ್ಲಿ. ಜಾಸ್ತಿ ತೊಂದ್ರೆ ಅಲ್ಲಿ ಉಷ್ಣ ತಾವು. ಅಂದ. ಉಷ್ಣ ಇದೆ ತೊಂದ್ರೆ ಅಲ್ಲಿ ಅಣ್ಣ ಏಪಲ್ ಅಂದತ್ತು ಏಪಲ್ ಅವರದ್ದೇ ತೊಂಡು. ಪೇರಡು ಪಾಡ್ದಲ ಪರುಲ್ಯ. ಪೇರಡು ಬಾರ್ದಲ ಪರೊಲಿ. ಪರೊಲಿ. ಪರೊಲಿ, ಪೇರಡು ಬಾರ್ದಲ ಪರೊಲಿ. ರಾತ್ರಿ ವನಸಾಯಿ ಬೊಕ್ಕ. ಅವನ ಸಾಯಕ ಚೆಪ್ಪುನಾಗ ಪರ್ತು ಚೆತ್ತುಂದಂಡ ಪೇರಡಂಡ ಬೊಕ ಇಂಚಂಡ ನಂಕ್ ದಲ ಈ ಅಜೀರ್ಣದ ಲೆಕ್ಕ ಬಂಜಿ ಆತ ಇಂದು ಇಂಚೆಂಕ್ಲೆಗ್ ಮಣ್ಣಂದಂಡ ಇಂಚೆ ತೋರ್ತುಗ್ಲ ಪರೊಲಿ ದಾಲ ಬೇತೆ ದಾಲ ಪಾಡೊಡ್ದು ಇಜ್ಜಿ. ಅದೇ. ನಿನ್ನೆ ಅರೆತ್ಪುಣ ಪರ್ಪುಣ ನಾ ನೀರಿಗೆ ಪಾಡ್ದನ ಇಂಚ ಹಾಪುಂಡು ಕಲ್ಲರ್. ತೋಲಿ. ನೀರಿಗೆ ಪಾಡ್ದನಾಗ ಕಲರ್ ಚೇಂಜ್ ಆಪುಂಡು, ಪರಿಮಳ ಬರುಂದುಂಡ ಐತ. ಪರಿಮಳ ಪರಿಮಳ ನಮ್ಮ ಗಂಧ ಪರಿಮಳ ಹತ್ಲೇಕ ಪರಿಮಳ ಆರ್ಪುಂಡು. ಅದೇ. ಖಾರ. ಖಾರ ಖಾರ ಉಂಟ್ಯಾ? ಖಾರ ಉಂಡಾ? ತಲೆ ಕೊಂಡು. ಎಡೆ ಮುಂಚಿದಲ್ಲ ಖಾರ ಅಂತೆ. ಪರ ಪರ. ನಾನು ಒಂಚೂರು ಪರ್ಪೆ. ಖಾರದ ಬಾಯಿ ತುಳಸು. ಹಾ, ಖಾರ ಎಡ್ಡೆ ಮುಂಚೆ ಸೇಮ್. ಸೇವ್ ಎಡ್ಡೆ ಮುಂಚೆ ತಲೆ ಕಾಪು. ಅಂಡ ಜಾಸ್ತಿ. ಜಾಸ್ತಿ ಬರ್ರ ಅಲ್ಲಿ ಮಲ್ಲಕ್ಲೆ ಗಂಡ ಒಂಜಿ ರಡ್ಡು ಚಮಚ ನೀರಿಗೆ ಒಂದು ತರಿತ್ತದು. ಅಂದ್. ಅಂದಾಜಿಗೆ ದಿಂಜತ್ತು ನಮ್ಮ ಒಂಜಿ ವಾಯ್ದ ಮಾತ್ರೆ ದಾತು. ಅದೇ. ಇದು ಒಂಜಿ ವಾಯ್ದ ಮಾತ್ರೆ ಬರ್ಪ ಜನ ಆತೆ ಅರೆತ್ತದು ಬೆಚ್ಚ ನೀರಿಗೆ ಪಾಡ್ದು ಕಲಾಟತ್ತು ಬರುದು. ಜೋಕ್ಲೆ ಗಂಡ ದಿಂಜ ಇಜ್ಜಿ, ಚೂರು ನೋಡ್ಲಿ ಚೂರು ಕೊರು ಜೋಕ್ಲೆಗ್. ಈ ತೋರ ದಿಂಜ ಇಪ್ಪೇರತ ಅಕ್ಲೆಗ್ ಆಸೆ ಇಪ್ಪುಂಡು ಎತ್ತು ತಿಂದು ಜಿಂದಂಡ್ಲೆ ಎಂಕುಲು ತೋರಣೆ ಪತ್ತ ತೋರಣೆ ಪತ್ತ ಅಂದ್. ಅಂಚ ಒಂಚೂರು ಸಪ್ರ ಆರ ದಿಂಜತ್ತು ಏಪಲ್ ದೆತೊಂಡ್ರೆ ಅಲ್ಲಿ ಏಪಾಂಡಲ ಅವರ ದೆತೊಂದು. ಒಂಜಿ ದಿನ ಬುಡ್ದು ಒಂಜಿ. ಒಂಜಿ ದಿನ ಬುಡ್ದು ಒಂಜಿ ದಿನ ಒಂಚೂರು ಅರೆತ್ತದು ಪರೊಲಿ ಒಂಚೂರು. ಅಂಡ ಪೇರಡತ್ ನೀರಿಡು. ನೀರಿಡು ನೀರಿಡು ಪೇರಡತ್ತು ಪೇರಡ ಅವು ಇಂದು ಜಾಸ್ತಿ ಆಪುಂಡತ. ಅಂದ್. ನೀರಿಡು ಪರೊಲಿ ದಿಂಜ ಬರ್ರ ಅಲ್ಲಿ ಏಪಲವರ ದಿಂಜ. ಏಪಲವರ. ಅಣ್ಣ ದಿಂಜ ಸಪ್ರ ಆಪುಜಿ ಎಂಕ್ಲೆಗ್ ಸಪ್ರ ಅನ್ಕೊಂಡ ಬುಡೋಡು ಐನೆ. ಅದೇ. ಪರ್ಪುಣ ಬುಡೋಡು ಅಂಚ ಪರ್ಪುಣಕ್ಲೆಗ್ ಆಪುಂಡು. ಬೊಕ ಈ ಬಡವು ಮಾತ ಕಮ್ಮಿ ಇಪ್ಪುಂಡತ. ಅಂದ್. ಐಕ್ ಒಂಜಿ ಚೂರು ಅರೆತ್ತದು ಪರ್ನದಂಡ ಎಡ್ಡೆ. ಎಡ್ಡೆ. ಬಡವು ಮಾತ ಆಪುಂಡು ಒಣ ಸ್ವಲ್ಪರ ಐಕ್. ಬೊಕ ನೆತ್ತೆರ್ ಸಂಚಾರ ಅಲ್ಲ. ನೆತ್ತೆರು ಕ್ಲೀನ್ ಆರ ನೆತ್ತೆರು ಮಾತ ಚಲವಾಣೆ ಆಪುಜತ ಐಕ್ ಮಾತ ಬಾರಿ. ಬೊಕ ರಕ್ತ ಶುದ್ಧೀಕರಣ ಅವೇ ನೆತ್ತೆರ್ ಕ್ಲೀನ್. ಕ್ಲೀನ್ ಆಪುನ ನೆತ್ತೆರು ಮಾತ ಕ್ಲೀನ್ ಆಪುನ ಸರ್ರೋಡು ನೆತ್ತೆರು ಹಾಲಾದಿಪ್ಪುಂಡು ದಿಪ್ಪುನ ಐಕ್ ಮಾತ ಕ್ಲೀನ್ ಆಪುನ. ಅದೇ. ಅಂಚ ಮಾತ. ಅಪಂಡ ಇಪ್ಪಳು ಪೂರೆಕ್ಲ ಆಪುಂಡು, ಏರೆಗ್ಲ ಪರೋಲಿ. ಏರೆಗ್ಲ ಪರೋಲಿ. ಅಣ್ಣ ಹೆಚ್ಚಿಗೆ ಇತ್ತೆಂಜಾಂಡ ಇನ್ನು ಮಲ್ಲಕ್ಲೆಗ್ ಆತೊಂಜಿ ಬರ್ಪುಜೇರು ಇನ್ನು. ಗಂಟು ಬೇನೆಗ್ ಮಾತ ಆಪುಂಡಿಗೆ. ಆದಿಪ್ಪು ಆವು ಗಂಟು ಬೇನೆಗ್ಲ ಆವು. ಇತ್ತೆ ನೆತ್ತೆರು ಚಲವಾಣಿ ಇಜ್ಜದೆ ಕಾಪುಂಡು, ನೆತ್ತೆರು ಚಲವಾಣಿ ಇಜ್ಜದ ಬರ್ಪುಂಡೆ ಗಂಟು ಬೇನೆ ಅಂಚೆನೆತ. ಅಂದ್. ನೆತ್ತೆರು ಚಲವಾಣಿ ಇಜ್ಜಿನತ ಗಂಟು ಬೇನೆ ಬರ್ಪುಂಡು. ಅವು ಚಲವಾಣಿ ಆಯ್ಬಿಟ್ಟಿಗೆ ಗಂಟು ಬೇನೆ ಪೋಪುಂಡತ. ಅಂದ್. ಅಂಚೆ ಇಪ್ಪುನೇಕ ಒಂಜೆನೆ ಆಪುಂಡ. ಅದೇ. ಬೊಕ ಪರ್ನ ಬಲ್ಲಿಂದ ಇಜ್ಜಿ ಅಡ ಇತ್ತೆ ಹೆಚ್ಚಿಗೆ ನರಮಣಿ ಇಂಚಂಡ ಇಲ್ಲೇ ಜೋಕುಲೆಗ್ ಮೆದುಲ್ದ ತರೆ ಅಲಚನೆ ಮತ್ತೆ ಬರ್ಪುಂಡು. ಬುದ್ಧಿಶಕ್ತಿ ಜಾಸ್ತಿ ಬುದ್ಧಿಶಕ್ತಿ ಮತ್ತೆ ಹೆಚ್ಚಿಸಲು ಅಂತ ಅನ್ಪೇರು. ಹೆಚ್ಚಿಗೆ ಆಪುಂಡು. ಅಡ ಒಂಜಿ ಒಂಜಿ ಜೋಕುಲೆಗ್ ಒಂದೊಂದು ಇಪ್ಪುಂಡತ. ಅಂದ್. ಐಕ್ ಪಕ್ಕ ಯೋಚನೆ ಮತ್ತ ಬುದ್ಧಿ ಪೂರ ಉಂದು ಆಪುಂಡು. ಅಂಚ ಅಂಚ ಕೊರ್ಪೇರು ಜೋಕುಲೆಗ್. ಇತ್ತೆ ಜಾಸ್ತಿ ಜೋಕುಲೆಗ್ ಕೊರ್ಪುಂಡು. ಮಲ್ಲಕ್ಲೆಗ್ ಅಂಡ ಅವು ಆತುಂದು ಇಜ್ಜತ ಪರ್ಪುಂಡು ನಲ್ಪುಂಡು ಅಂಚ ಪರ್ಪುಜೆ ರಾತ್ರಿ. ಅದೇ. ನಿಕ್ಲೆಗ್ ನೆತ್ತ ಬಗ್ಗೆ ಹೆಚ್ಚಿನ ಮಾಹಿತಿ ಗೊತ್ತಿತ್ತು ನಂದಾಂಡ ನಮಕ್ ತೆರಿಪಾಲೆ ಕಮೆಂಟ್ ಮೂಲಕ ನಮಕ್. ಅಣ್ಣ, ಎಂಕ್ಲೆಗ್ಲ ಇತ್ತನೆ ಇಂಚ ಮಾತ ತೂದೆ ಗೊತ್ತುಂಡು. ಪಂಡ ಆರು ಮಲ್ತೊಂದಿತ್ತಿನಾರು, ಐತ ಬಗ್ಗೆ ಗೊತ್ತುಂಡು. ಜೋಕ್ಲೆಗ್ ಮಾತ ಕೊರೋ ಇತ್ತ. ಅತೆ. ಜೋಕ್ಲೆಗ್ ಮಾತ ಕೊರು, ಇಲ್ಲೇ ಜೋಕ್ಲೆಗ್ ಬಜೆ ತೊಟ್ಟಿಗೆ ಪಾಡ್ದು ಮಾತ. ಅಂಡ ಒಂಚೂರು ಒಂದು ರೇಟ್ಲ ಜಾಸ್ತಿ ಅದ ಈಗ. ಅಂದಾಜೆ. ಕಂಡಪಟ್ಟೆ ರೇಟ್ ಅಂಚ. ಅವು ಎಡೆ ಮುಂಚಿದ ಲೆಕ್ಕನೆ ಈ ಬಳ್ಳಿಡ ಎಂಚ ಆಪುಂತುಲೆ ಅಂಚನೆ ಆಪುನಂಚಿನ ಅವುಲ. ಹಾ, ಅವು ಲಂಚನೆ ಆಪುನವು. ಸರಿ, ಈ ವಿಡಿಯೋ ಮೂಲೆ ಮುಗಿಪಾವ. ನಿಕ್ಲೆಗ್ ಈ ವಿಡಿಯೋಡ್ದಾದ್ರು ಎರೆಗಾಂಡಲ ಹೆಲ್ಪ್ಫುಲ್ ಆವಡ್ ಅಂದ್ ಅತೆ. ಆಪುಂಡು, ಗೊತ್ತಿತ್ತು ನಕ್ಲೆ ಮಲ್ತೊನಲ್ಲ ತಕ್ಲೆ. ಅಂದ್. ಮಲ್ತದು ಬೊಡ್ತುಲೆಕ ತೆರಿಯೋಣಲ್ಲ ತಕ್ಲೆ. ಈ ಜಿಂದನ ಗೊತ್ತಿಪ್ಪುಡ ಒರಿಯರ್ಲ ಪಂಡ ಜಿಂದನ ದಾಲ ಗೊತ್ತಿಪ್ಪು ಜಾತ. ಅವು ಅಂದ್, ಕೆಲವರೆ ಗೊತ್ತುಪ್ಪುಜಿ. ಕೆಲವರೆ ಗೊತ್ತಿಪ್ಪು, ಅವು ಇಂಚಿನೆ ಕಾಪುಡ ದಣ್ಣ. ಅವೇ ತೂದುಪ್ಪೆರ್, ಎಂಚ ಯೂಸ್ ಮಲ್ಪೊಲಿ ಬಂದು ಗೊತ್ತಾಪುಜಿ. ಐಕ್. ಅಂಚ. ಸರಿ, ನಿಕ್ಲೆಗ್ ಈ ವಿಡಿಯೋ ಹೆಲ್ಪ್ಫುಲ್ ಆದಿತ್ತು ನಂದಾಂಡೆ ಇಂಕ್ಲೆಗ್ ಒಂಜಿ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಅಂಚನೆ ನಿಕ್ಲ ಸಪೋರ್ಟ್ ಪೂರ ನಮಕ್ ಬೋಡತೆ. ಅಂಚ. ಅಂದ್, ದಾಲ ಮಲ್ಪರ ಆಪುಜಿ. ಗೊತ್ತಿತ್ತಿನಾತ್ ಮಾಹಿತಿ ನಮ ಕೊರೊಂದುಲ್ಲ. ಅಂಚನೆ ನೆರ್ದ್ ಜಾಸ್ತಿ ಗೊತ್ತಿತ್ತು ನಂದಾಂಡ, ನಿಕ್ಲೆಗ್ ಗೊತ್ತಿತ್ತು ನಂದಾಂಡ ನಮಕ್ ಕಮೆಂಟ್ ತೆರಿಪಾಲೆ. ಈ ವಿಡಿಯೋನು ನಮ ಮೂಲೆ ಮುಗಿಪಾವ. ಆಂಡ ಒಗ್ಗಟ್ಟಿಗೆ ಒಂಜಿ ಉತ್ತರ ಬೋಡು. ಅಂದ್, ಇಂಚಿನ ಅಂದ್ ಪನ್ಲೆ. ಸೊ ಎರಡಾಂಡಲ ಅವು ಕೇಂದ್ ಇತ್ತೆ ಕಮ್ಮಿ ಒಗಟು ತುಳುತ. ಸೊ ಅವ್ರು ಪನ್ಪೇರು ಆಯ್ತಾ, ಉತ್ತರದಾದ ಅಂದ್ ಬೊಕ್ಕ ನಮ ಪನ್ಪ. ಅದೇ ನಮ್ಮ ಅವು ನಮ್ಮ ಯೂಸ್ ಮಲ್ತೊಂದು ಉಪ್ಪವೇನು. ಹಾ, ಮಲ್ಪ ಮಲ್ಪ. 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 ಅವು ಇಜ್ಜಂದೆ ಇತ್ತೆ ಬೇತೆ ಬೇತೆ ನಮ್ಮನೆ ಮಲ್ಪೇರು, ಒರಿಯರಿ ಮಲ್ಪುಜೆರ್, ಆಂಡ ಹೆಚ್ಚಿನ ಮಲ್ತೊಂದಿಪ್ಪೆರ್. ಹೆಚ್ಚಿನ ಮಲ್ತೊಂದು ಉಪ್ಪೇರು. ದಾದ ಅಂದ್ ಪನ್ಲೆ ಆಯ್ತಾ ಆನ್ಸರ್. ನಮ್ಮ ಈ ವಿಡಿಯೋನ ಮೂಲೆ ಮುಗಿಪಾವ. ಬಾಯ್. ಬಾಯ್.